ಇನ್ನಿತ ವಿಡಿಯೋದಾದ ಪಂಡ ರಕ್ಷಾ ಬಂಧನದ ಗಿಫ್ಟ್ ಪೂರ ಅನ್ಬಾಕ್ಸ್ ಮನ್ಪುನ ಯಾನ್ ನನ್ನಲ್ಲ ತೂತುಜಿ ಏನ ಮತ ತಿಕ್ಕದನಂದ ವಿಡಿಯೋ ಮಲ್ಪುನಾಗನೆ ಅನ್ಬಾಕ್ಸಿಂಗ್ ತೊಟ್ಟಿಗೆ ತೂಕ ಅಂದಂಚ ಅಂಚ ಎನ್ನ ಅಮ್ಮನ ಬೊಕ್ಕ ಸಾಯಿನ ಬೊಕ್ಕ ಗೀತನ ಏನ ಪೂರ ಎಂಗ್ಲೆ ಗಿಫ್ಟ್ ತಿಕ್ಕದಂಡ ನಿಕಲ್ಡ ಶೇರ್ ಮನ್ಪಗ ಪಂದ ಅಂಚನೆ ಬೊಕ್ಕ ರಕ್ಷಾಬಂಧನದ ವಿಡಿಯೋ ಮದ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೆನ್ನುವೆ ಅಂಚನೆ ಬೊಕ್ಕ ವರಮಹಾಲಕ್ಷ್ಮಿದ ವಿಡಿಯೋಲ ಪಾಡ್ದೆ ತೂಲೆ ಪೂರ ಪೋದು ಸಪೋರ್ಟ್ ಮನ್ಪುಲೆ ಇನ್ನಿದ ಫಸ್ಟ್ ಗಿಫ್ಟ್ ಓಪನ್ ಮನ್ಪುಗ ಇಂದು ಶಿವಣ್ಣ ಅಮ್ಮ ಕೊಡ್ತಿನ ಅಮ್ಮನ ಸಾರಿ ಇಂಚ ಉಂಡು ಶೋಕುಂಡು ಗೋಲ್ಡನ್ ಬೊಕ್ಕ ಬ್ರೌನ್ ಕಲರ್ ಶೋಕುಂಡೆ ಫುಲ್ ಓಪನ್ ಮನ್ಪು ಜಮ್ಮಲ ತೂತು ಜೇರುಂದೆನ್ನುವೆ ಅಂಚ ಇನ್ನೊಂಜಿ ಸೆಕೆಂಡ್ ಶಿವಣ್ಣ ಇಂಕ್ ಕೊಡ್ತೀನ ಸಾರಿ ಇಂದು ವಾವ್ ಶೋಕುಂಡು ಯೆಲ್ಲೋ ಕಲರ್ ಮಸ್ತ್ ಶೋಕುಂಡು ಇಂಚ ಉಂಡು ಇಂದು ಶಿವಣ್ಣ ಕೊಡ್ತೀನ ಥ್ಯಾಂಕ್ ಯು ಶಿವಣ್ಣ ದ ಗಿಫ್ಟ್ ಪುನೀತಣ್ಣನ ಐಟ್ ಹ್ಯಾಪಿ ರಕ್ಷಾ ಬಂಧನ ಚೈತ್ರ ಅಂದ್ಲ ಸ್ಟಿಕ್ಕರ್ ಪಡ್ದಿರ ಶೋಕುಂಡು ಒಂದು ಕುರ್ತಿ ಶೋಕುಂಡು ವೆರಿ ನೈಸ್ ಬ್ಲಾಕ್ ಬೊಕ್ಕ ಗೋಲ್ಡನ್ ಕುರ್ತ ಶೋಕುಂಡು ಮಸ್ತ್ ಸಾಫ್ಟ್ ಅಂಚನೆ ಬೊಕ್ಕೊಂಜಿ ಫಾಸ್ಟ್ ಟ್ರ್ಯಾಕ್ ದ ವಾಲೆಟ್ ಶೋಕುಂಡು ಪಿಂಕ್ ಕಲರ್ಡ್ ಥ್ಯಾಂಕ್ ಯು ಪುನೀತಣ್ಣ ನೆಕ್ಸ್ಟ್ ದ ಗಿಫ್ಟ್ ಗುರುವಣ್ಣ ಅವೆಲ್ಲ ಅರ್ಧ ಸಾರಿ ಎಕ್ಕಡ ಪೂರ ಟೇರ್ ಮನ್ಪಾರ್ದೆ ಏನ ಗಿಫ್ಟ್ ರಾಕುನ ಗ್ರೀನ್ ಬೊಕ್ಕ ರೆಡ್ ಕಾಂಬಿನೇಷನ್ ಅದು ಶೋಕುಂಡು ಮಸ್ತ್ ವೆರಿ ನೈಸ್ ಥ್ಯಾಂಕ್ ಯು ಗುರುವಣ್ಣ ನೆಕ್ಸ್ಟ್ ದ ಗಿಫ್ಟ್ ಗೋಲ್ಡ್ ಕಾಯಿನ್ ಇಂದು ಕಿಶೋರಣ್ಣ ಕೊಡ್ತೀನ ಒಂಜಿ ಕಾಯಿನ್ ಸೂರಜನ್ನ ಗಜನ್ನ ಚಂದಣ್ಣ ಬೊಕ್ಕ ಜ್ಞಾನೇಶ್ ಅಣ್ಣನ ಒಟ್ಟು ಸೇರಿದಾಕಿಲ್ನ ಸೊ ಇಂದು ರೆಡ್ ಗೋಲ್ಡ್ ಕಾಯಿನ್ ನೆಕ್ಸ್ಟ್ ದ ಗಿಫ್ಟ್ ಶಮ್ಮು ಸಾಯಿ ಕೊಡ್ತೀನ ಐಟೊಂಜಿ ಟೀ ಶರ್ಟ್ ಸ್ಪೈಡರ್ ಮನ್ನ ಟೀ ಶರ್ಟ್ ಉಂಡು ಸಾಯಿನ ಫೇವ್ರೆಟ್ ಬೊಕ್ಕ ಒಂಜಿ ಆಯ್ನ ವಾಟರ್ ಸಿಪ್ಪರ್ ಆಯ್ಗ ಬೊಕ್ಕ ಕಲರ್ ಏನ ಕಲರಿಂಗ್ ಅದನ್ನ ಇತ್ತನ ಬೊಕ್ಕ ಸ್ವೀಟ್ಸ್ ಇತ್ತನ ಇನ್ ಪೂರ ಓಪನ್ ಮಂತದ ಪೂರ ಅದನ್ನ ಯೂಸ್ ಮಂತದ ಆತಂಡ ಅಂಚ ನೆಕ್ಸ್ಟ್ ದ ಗಿಫ್ಟ್ ದಿಯಾ ಬೊಕ್ಕ ವಂಚನ ಸ್ಪೈಡರ್ ಮ್ಯಾನ್ ದ ಕಪ್ ಇತ್ತುಂಡು ಅವೆನ ಯೂಸ್ ಮಾಡ್ಕೊಂಡು ಬಿದಾಯಿ ಅಂಚ ಬೊಕ್ಕ ಒಂತೆ ಕ್ಯಾಂಡಿ ಒಂದು ಬೊಕ್ಕ ಬೊಕ್ಕ ಇಂದು ಶಾರ್ಟ್ಸ್ ಬೊಕ್ಕ ಒಂಜಿ ಟೀ ಶರ್ಟ್ ಉಂಡು ಓ ವೆರಿ ನೈಸ್ ಬ್ಯಾಕ್ಡಿನ್ಸ್ ಉಂಡು ಥ್ಯಾಂಕ್ ಯು ಅಂಶು ಬೊಕ್ಕ ದಿಯಾ ನೆಕ್ಸ್ಟ್ ದ ಇಂದು ಗೀತ ಹೋಗ್ತಿದ್ದ ದಿನ ಇಂದು ಐ ಥಿಂಕ್ ಶಿವಣ್ಣ ಕೊಡ್ತೀನಿ ಶೋಕುಂಡು ಸಾರಿ ಇಂದು ಒಂದೇ ಬೊಕ್ಕ ಇಂದು ಸೇಮ್ ಡಿಫ್ರೆಂಟ್ ಕಲರ್ ಎಂಕ್ ತಿಕ್ಕದೇನ ಇಂದು ಗುರುವಣ್ಣ ಕೊಡ್ತೀನಿ ಐ ಥಿಂಕ್ ಗುರುವಣ್ಣ ಅಂದ ದಯಪಂಡ ಎನ್ನಲ್ಲ ಗ್ರೀನ್ ಸೇಮ್ ಉಂಟು ಇನ್ನು ಒಂಜಿ ಬೊಕ್ಕ ಬೊಕ್ಕ ಇಂದು ಪುನೀತನ್ನ ಕೊಡ್ತೀನಿ ನೇಟ್ಲಾಗನ ಪುದರ್ ಉಂಡು ವಿತ್ ಏನ ವಿಶಸ್ ಹ್ಯಾಪಿ ರಕ್ಷಾ ಬಂಧನ್ ಗೀತ ಅಂದ ಅಂಚ ಇಂದು ಸಾರಿ ಶೋಕುಂಡು ಮಸ್ತ್ ಪಿಂಕ್ ಬೊಕ್ಕ ಗ್ರೀನ್ ಕಾಂಬಿನೇಷನ್ ಶೋಕುಂಡು ಸಾರಿ ಒಂದು ವಿನೀತ್ನ ಗಿಫ್ಟ್
ಏನ ಪರ್ಫ್ಯೂಮ್ ಎಂಕ್ಲ ತಿಕ್ಕುದಂಡ ನಾವು ಓಲದಿತ್ತ ಅಂಚ ಅಂಚ ಚಾಕ್ಲೇಟ್ಸ್ ಮಸ್ತ್ ತಿಕ್ಕುದಂಡು ಹೈಡ್ ಮಲ್ದಿತ್ತ ಸಾಯಿ ತಿನ್ಪೇಜಿಂದ ಈಗ ಅಂಚ ಮಾತ ನಮ್ಮ ರಕ್ಷಾಬಂಧನದ ಗಿಫ್ಟ್ಸ್ ಮಸ್ತ್ ಇಷ್ಟ ಉಂಡು ಮಾತಲ್ಲ ಇವನ್ ಗೀತಗ್ಲ ಅಮ್ಮಗ್ಲ ಪೂರರೆಗ್ಲ ಅಕ್ಲಕ್ಲ ಗಿಫ್ಟ್ ಮಸ್ತ್ ಇಷ್ಟ ಆತುಂಡ ಮಾತ ಅಣ್ಣನಕ್ಲೆಗ್ಲ ಮಸ್ತ್ ಥ್ಯಾಂಕ್ ಯು ಅಂಚನೆ ನಿಕ್ಲೆಗ್ಲ ಪೂರ ಮಸ್ತ್ ಥ್ಯಾಂಕ್ ಯು ದಯಪಂಡ ನಮ್ಮ ಚಾನಲ್ 1K ಸಬ್ಸ್ಕ್ರೈಬರ್ಸ್ ಕ್ರಾಸ್ ಆತುಂಡ ಮಸ್ತ್ ಥ್ಯಾಂಕ್ ಯು ಸಪೋರ್ಟ್ ಮಾಡ್ತಿನಕ್ಲೆಗ್ ಇಂಚನೆ ಸಪೋರ್ಟ್ ಮಾಡ್ತಂದುಪ್ಪುಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಪೂರ ಮನ್ಪುಲೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಬಾಯ್